ಅಫಿಷಿಯಲ್ ಪ್ರೀ ರಿಲೀಸ್ ಇವೆಂಟ್ ಒಂಜಿ ಉದಿಪನ ಕಾರ್ಯಕ್ರಮ ಆಯರುಂಡು ಐಡ್ದು ಬೊಕ್ಕ ನಮ್ಮ ತುಳು ಈ ಸಿನಿಮಾ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಏಪ ಇನಾಗ್ರೇಷನ್ ಒಂಜಿ ಡೇಟ್ ರಿಲೀಸ್ ಅನೌನ್ಸ್ಮೆಂಟ್ ಆಯರುಂಡು ಸೊ ಐಡ್ದು ಬೊಕ್ಕ ಪಿರಲ ಒಂಜಿ 4 ರಿಲೀಸ್ ಉಂಟು ಸೊ ಎಂಗಲ್ ಅತಿಥಿ ನಕ್ಲಿನ್ ಪೂರ ಒಂಜಿ ಗಂಟೆ ಎಂಗಲೊಟ್ಟಿಗೆ ಉಂತೋಡೊಂದು ಬಂದಿಗಳ ರಿಕ್ವೆಸ್ಟ್ ಮಂತುನುಲ್ಲ ಒಂಜೊಂಜಿ ರಿಲೀಸ್ಗೆ ಒಂಜಾತ ಅತಿಥಿ ನಕ್ಲಿನ ಎಂಗಲ್ ವೇದಿಕೆ ಮಿತ್ತಲ್ ಎತ್ತದು ಅಕಲ್ನ ಎದುರು ಮಾನಾದಿಗೆ ಮಲ್ತದು ಸೊ ನಿಕಲ್ ತುಡರ್ನ ಅರ್ಲಾದು ಅವು ಅತ್ತಂದ ಬೇತೆ ಬೇತೆ ರಿಲೀಸ್ ನಿಕಲ್ ಮಲ್ತು ಕೊಡೋದು ಬಂದು ವಿನಂತಿ ಮಲ್ತುನುಲ್ಲ ಗಿರೀಶಣ್ಣ ಮುಂದುವರಿಸಿಗ ನಮ್ಮ ಎಸ್ ಮಾತರಿಗಳ ಸೊಲ್ಮೆ ಸಂದ ಒಂದು ಸುರುಕಾದ ಬಿನ್ನೆರನ್ನು ಮಿತ್ತಲೆಪ್ಪುನೆಂಚಿನ ಒಂಜಿ ಪೊರ್ತು ನಮ್ಮ ಮಲ್ಲನ್ನೆ ಸರ್ವೋತ್ತಮಣ್ಣೆ ನಮ್ಮ ಒಟ್ಟುಗೊಲ್ಲಿರೆ ಪ್ರೆಸಿಡೆಂಟ್ ಕರ್ನಾಟಕ ಸಂಘ ಅಬುದಾಬಿ ಅಂಚನೆ ಪಂಚ್ UAE ದೈಮಲ್ತದ ವೇದಿಕೆದ ಮಿತ್ತ ಚಾವೇಡಿಗೆ ಬರಡು ಬಂದು ಕೇನೊಂದುಲೆ ಅಂಚನೆ ನಮ್ಮ ಕುಡೂರಿ ಚಿತ್ರ ನಿರ್ಮಾಪಕಿ ಆಕ್ಮೆ ಬಿಲ್ಡಿಂಗ್ ಮೆಟೀರಿಯಲ್ ದ ಮಾಲಕರಾಯನ ಹರೀಶ್ ಶೇರಿಗಾರ ದೈಮಲ್ತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರಡು ಅಂಚನೆ ನನೋರಿ ಚಿತ್ರ ನಿರ್ಮಾಪಕೆ ಅವು ಕನ್ನಡ ಆದುಪ್ಪು ನನ್ನ ಬರ್ಪಿನಂಚಿನ ತುಳುಲ ಆದುಪ್ಪು ಹರೀಶ್ ಬಗೇರ ದಯಮಲ್ತದ ವೇದಿಕೆದ ಮಿತ್ತೆ ಬರಡು ದುಬೈ ಸೋರ್ಸ್ ಅಡ್ವರ್ಟೈಸ್ಮೆಂಟ್ ದ ಮಾಲಕರಾಯನ ಹರೀಶ್ ಬಗೇರ ದಯಮಲ್ತದ ವೇದಿಕೆ ಬನ್ನಿ ಡುಮೆಕ್ ಇಂಜಿನಿಯರಿಂಗ್ ದುಬೈ ಅಂಚನೆ KSA ನೆತ ಮಾಲಕರಾಯನ ದಿನೇಶ್ ಶೆಟ್ಟಿ ಕೊಟ್ಟಿಂಜ ದಯಮತ್ ವೇದಿಕೆದ ಮಿತ್ತು ಬರಡು ಯಕ್ಷಗಾನ ಅಭ್ಯಾಸ ಕೇಂದ್ರ UAE ನೆತ ಸಂಚಾಲಕರಾಯನ ಅಂಚಿನ ದಿನೇಶ್ ಶೆಟ್ಟಿ ಕೊಟ್ಟಿಂಜ ದಯಮಲ್ತದ ವೇದಿಕೆದ ಮಿತ್ತು ಬಲೆ ಅಂಚನೆ ಏಸ್ ಕ್ರೇನ್ ಗ್ರೂಪ್ ನೆತ ಮಾಲಕರಾಯನ ಗುಣಶೀಲ್ ಶೆಟ್ಟಿ ಗುಣನ ದಯಮಲ್ತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರಡು ಬ್ರಾಹ್ಮಣ ಸಮಾಜದ ಅಧ್ಯಕ್ಷರಾಯನಂಚಿನ ಶ್ರೀ ಸುಧಾಕರ್ ರಾವ್ ಪೇಜಾ ಅವರ ದಯಮಲ್ತದ ವೇದಿಕೆದ ಮಿತ್ತ ಚಾವಡಿ ಬಲೆ ನಂಜೆ ಯಾಚ ದುಬೈ ನೆತ ಮಾಲಕರಾಯನ ಸಂದೀಪ್ ರೈ ನಂಜೆ ದೈಮಲ್ತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರಡು ಪ್ರಭಾಕರ್ ಸುವರ್ಣ ಬಿಲ್ಲವ ಸಮಾಜದ ಎಕ್ಸ್ ಪ್ರೆಸಿಡೆಂಟ್ ಅಂಚನೆ ಯಕ್ಷಗಾನ ಸಂಘಟನೆ ಸುವರ್ಣ ಪ್ರತಿಷ್ಠಾನದ ಕರ್ತಲಾಂಜ್ ದೈಮಲ್ತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರಡು ಬಂದು ಏನೊಂದುಲೆ ಅಂಚನೆ ರಾಮಾನಂದ ಶೆಟ್ರ್ 365 ಎನ್ವಿರಾನ್ಮೆಂಟ್ ದ ಮಾಲಕರು ರಾಮಾನಂದ ಶೆಟ್ರ್ ದೈಮಲ್ತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರಡು ಅಂಚನೆ ನಮ್ಮ ಜೊತೆ ಇದ್ದಾರೆ ಸಂಘಟಕಿ ಹಾಗೂ ನಮ್ಮೆಲ್ಲರ ಅಚ್ಚುಮೆಚ್ಚಿನ ಡಾಕ್ಟರ್ ರಶ್ಮಿ ದಯವಿಟ್ಟು ವೇದಿಕೆಯ ಮೇಲೆ ಬಂದು ನಮ್ಮನ್ನು ಸೇರ್ಕೊಳ್ಬೇಕು ಅಂತ ರೇವಾ ಇನ್ಸ್ಟಿಟ್ಯೂಟ್ನ ಮಾಲಕಿ ಕೂಡ ಹೌದು ನನೋರಿ ಕೋ ಪ್ರೊಡ್ಯೂಸರ್ ನಮ್ಮೊಟ್ಟಿಗೆ ಒಪ್ಪುನಾರ ಆತ್ಮಾನಂದ ರೈ ದೈಮಲ್ತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರಡು ಬಂದು ಇನ್ನೊಂದಲ್ಲೇ ಅಲ್ಫರ್ದಾನ್ ಎಕ್ಸ್ಚೇಂಜ್ ದ CEO ಆದ ಉಲ್ಲರು ಅಂಚನೆ ಬಿಲಿ ಚಿತ್ರದ ಕೋ ಪ್ರೊಡ್ಯೂಸರ್ ಲಾಂದು ದೈಮಲ್ತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರಡು ಬಂದು ಇನ್ನೊಂದಲ್ಲೇ ಕರ್ನಾಟಕ ಸಂಘ ದುಬೈ ನೆತ ಪ್ರೆಸಿಡೆಂಟ್ ಶಶಿಧರ್ ನಾಗರಾಜಪ್ಪ ದೈಮಲ್ತ ವೇದಿಕೆದ ಮಿತ್ತ ಚಾವಡಿ ಶಶಿಧರ್ ನಾಗರಾಜಪ್ಪ ದಯವಿಟ್ಟು ವೇದಿಕೆಯನ್ನು ಸೇರಿಕೊಳ್ಬೇಕು. ಕರ್ನಾಟಕ ಸಂಘ ದುಬೈ ಇದರ ಅಧ್ಯಕ್ಷರು ನೆತ್ತೊಟ್ಟಿಗೂ ನಮ್ಮ ಮಾತ ಪೆರ್ಮೆದ ಕೋ ಪ್ರೊಡ್ಯೂಸರ್ ಲಂದು ಮಿತ್ರಪಾಡಿ ಜಯರಾಮ್ ರೈಕುಲು ದೈಮಲ್ತದ ವೇದಿಕೆದ ಮಿತ್ತು ಸೇರೋಡು ಬಂದಿಕ್ಕಿಂತು ಒರಿಜಿನಲ್ ಮಲ್ಲವಲ್ಲ ಬಿನ್ನೇರ್ನಕು ನಮ್ಮ ಒಟ್ಟುಗುಲ್ಲೇರು ನನಾತ್ ಕಾರ್ಯಕ್ರಮ ಮಾತು ಆಯರಂಡು ನನಾತ್ ಒಜಾತ್ ಉದ್ಘಾಟನಾ ಕಾರ್ಯಕ್ರಮ ನಡಪರಂಡು ಈ ವೇದಿಕೆದ ಮಿತ್ತು ಅಂಚಾದ ನಿಕ್ಲಿನ್ಲ ನೆಡ್ದು ಬೊಕ್ಕ ಲೆಪ್ಪೆರವುಲ್ಲ ದಯಮಲ್ತದ ನಿಕುಲು ಎಂಗಳೊಟ್ಟಿಗೂ ಸಹಕಾರ ಮಲ್ಬಿಡ್ ಬಂದ ಕೇರುದು ಅಂದ ಥ್ಯಾಂಕ್ ಯು ಸೋ ಮಚ್ ಮಾತೆಲ್ಲ ನಮಗೆ ಅತಿಥಿ ನಗುಲೆ ಸಂಚಾರ ಲಾಸ್ಟ್ ಟೈಮ್ ಲಂಚನೆ ಮುಲ್ಪ ಮಾತೆಲ್ಲ ಒಟ್ಟಿಗೂ ಸೇರ್ದಿರ್ತೇವೆ ಸೊ ಎಂಗ್ಲಿಗೆ ಮುಲ್ಪ ಜಾಸ್ತಿ ಆದ ಜನ ಅಲ್ಪ ಜಾಸ್ತಿ ಕಮ್ಮಿ ಆದ ಜನ ಈಗ ಎಂಕಲ್ಲು ಒಂತೆ ಬರ್ತುಡ್ದು ಬೊಕ್ಕ ಮಾತೆರೆಲ್ಲ ಒಂಜಿ ಆರಾಮ ಲೆತ್ತದ ಅಕ್ಲೆ ಒಂಜಿ ಮಾನಾದಿಗೆ ಮಲ್ಪುಗನ್ ಪನ್ಪುನಂಚು ಪಾಜರೆ ಪನ್ನೊಂದು ಸೊ ಇತ್ತೆ ನಮ್ಮ ಅತಿಥಿ ನಕ್ಲಿಗೆ ಒಂಜಿ ಗೌರವದ ಒಂಜಿ ಶಾಲ್ ಪಾಡ್ ನಂಚಿನ ಒಂಜಿ ಕಾರ್ಯಕ್ರಮ ಸೊ ಎಂಗ್ಲ ಪ್ರೊಡ್ಯೂಸರ್ ಅಂಚನೆ ಕೋ ಪ್ರೊಡ್ಯೂಸರ್ಸ್ ನಕಲ್ ಉಲ್ಲೇರು ಸೊ ಅಕಲು ದುಂಬು ಬತ್ತದ ನಮ್ಮ ಅತಿಥಿ ನಕ್ಲಿಗೆ ಒಂಜಿ ಶಾಲ್ ದ ಮಾನಾದಿಗೆ ಮಲ್ಪೊಡು ಬಂದು ವಿನಂತಿ ಮಲ್ತೋದಿಲ್ಲ ಕೈಟ್ ನಿಕ್ಲು ಮಲ್ತು ಕೊರೋಡು ಬಂದು ವಿನಂತಿ ಮಲ್ತೋದಿಲ್ಲ ದಯ ಮಲ್ತದ ಎದುರು ಬರೋಡು